ತುಳುನಾಡು ಬಂದುಲೆ ಸೊಲ್ಮೆ ಸಂದಾವೆ ಯಾನ್ ನಿಕಲ್ನ ಮೋಕೆದ ಭಾನುಮತಿ ಶೆಟ್ಟಿ ಗಿರ್ಜಕ್ಕನ ಕಡಪಡೊಂದುಲ್ಲೆ. ಉಂದು ಜರ್ಮನಿಡ್ ಮಲ್ದಿನ ಒಂಜಿ ವಿಡಿಯೋ ತೂಲೆ ಗಿರಿಜಕ್ಕನೊಟ್ಟುಗು. ಸೊಲ್ಮೆ ಸಂದಾವೆ ಯಾನು ಗೊತ್ತಾಣ ನಿಕಲೆಗ್ ಗೊತ್ತಾಯ್ಜಿ ಯಾನಿ ಗಿರಿಜಕ್ಕ ಅಂದು ನಿಕಲೆಗ್ ಒಂದು ಟೀ ಶರ್ಟ್ ತೂದು ಗುರ್ತಾಯ್ಜತೆ ಟೀ ಶರ್ಟ್ಗೆ ಅಂದು ಯಾನಿಕ್ ಭಾನುಮತಿ ಕಡೆ ಕೇಂಡೆ ಯಾನು ಅಂದು ಎಂಕೊಂಜಿ ಅವಂಜಿ ಮೇನ ಫುಟ್ಬಾಲ್ದ ಟೀ ಶರ್ಟ್ ಕೊರ್ಲಿ ಎಂಕಲ ರೊನಾಲ್ಡೋನ ಲೆಕ್ಕನೆ ಆವಡು ಅಂದು ದಾದೆ ಒಂಜಿ ಕಾರು ಅಂಚಿ ಒಂಜಿ ಕಾರು ಇಂಚಿ ಮಲ್ತುಂಡ ಕೋಟಿಗಟ್ಟಲೆ ತಿಕ್ಕುಂಡುಗೆ ಅಂದಿ ಆಯಟ ತುಟ್ಟಿ ಎತ್ತುಂಡ್ಯ ಯಾನ್ ಎನ್ನಿ ಯಾನ್ ಅಂಚನೆ ದೊಡ್ಡ ಮಲ್ಪುಗ ಬಂದು ಭಾನುಮತಿ ಕಡೆ ಪಂಡೆ ಅವು ಹೆಂಗೆ ಕೊರ್ಲಿ ತೊಕತ್ತುಲೆ ಅಂದು ಒಂದು ಜರ್ಮನಿದ ಅಂದು ಅಂದು ಯಾನಿತ್ತೆ ಒಂದೇನು ಪಾಡೊಂದು ಪಿದಾಡ್ತೀನಿ ಅಂದು ಯಾನಿಯೇ ಮರಣಿ ಒಂಜಿ ಪೆಲಕಾಯ್ದ ಗಟ್ಟಿ ಮಲ್ಪುಗ ಬಂದು ಅಂದು ಇತ್ತೆ ಓಲ್ ತಿಕ್ಕೊಂಡು ಪೆಲಕಾಯ್ದ ಗಟ್ಟಿ ಪೆಲಕಾಯಿ ಓಲ್ ತಿಕ್ಕೊಂಡು ಅಂದು ಅಂಚ ಒಂಜಿ ಅಂಗಡಿಗೆ ಪೋಯೆ ಪೆಲಕಾಯಿ ತೆತ್ತೊಂಡೆ ಎಂಚಿನ ಬೆಲಕಾಯಿಗೆ ತೊನ್ನಿ ಐಕುಗೆ ಕೇತಿಯೆ ದುಡ್ಡು ಎಡ್ಮನೂದು ರೂಪಾಯಿ ಅಂದು ಎರೇನು ಕೆರ್ತುಂಡು ಇತ್ತದ ಕಾಲಡು ಈ ಕೊರೋನಾದ ಕಾಲಡು ದುಡ್ಡು ಏರೇನು ಕೆರ್ತುಂಡು ಕೊರೋನಾ ಮಾತ್ರ ಕೆರ್ತೀನಿ ನಮ ಕೆರ್ತಿಜ ಅಂಚ ಯಾಂದಾದ ಮಲ್ತೆ ಅಂದು ಎನ್ನಡ ಇತ್ತಿನ ದುಡ್ಡುನು ತುಲೆ ಅಂದಿಯೇ ಒಂದು ಎನ್ನ ದೊಡ್ಡ ದುಂಬು ಇಂಚಿನ ಪೂರ ಪಾಡೋದು ಇತ್ತೇರು ಯಾರು ಎಣ್ಣೆ ಒಂದಿನ ಕಂಟಿಲಿಗೆ ವಾಡಿ ದುಂಬು ಪೂರ ಮುಲ್ಪ ತಿಕ್ಕವನಕುಲು ಅಂದು ಯಾನು ಎಣ್ಣೆ ಏರ ಪತಂಗ ಉಪ್ಪಿನ ಬಿಡಿಚಿ ಕಂಟಿಲಿಗೆ ತಿಕ್ಕದಿನ್ನಿತ್ತೆ ಅಂದು ಒಂದು ಯಾನೇ ಮಲ್ದೀನಿ ಹಾಂ ಅಂಚ ನಾನು ಅಂಗಡಿಗೆ ಪೋಯೆ ಅಂಗಡಿಗೆ ಪೋದು ಅಲ್ಪ ತುಪಿ ಒಂಜಿ ಗಡಿ ಹೊಯ್ಕು ಐಟ್ ಗೂಂಜಿ ಅಂದು ಆಂಡಲ ಬುಡ್ಜಿ ಅಂದ್ ಒಂಜಿ ಪೆಲಕಾಯ್ದ ಗಟ್ಟಿ ತಿನ್ನೋಡು ಪನ್ಪಿನ ಆಶೆ ಅಂಡ ಅವು ಬುಡ್ರೆ ಪುಂಡ ಇಜ್ಜಿ ಯಾನು ಅವೇನು ಪಾತೊಂದು ಪೋಯೆ ಪೋನಿ ಬಸ್ಸುಡು ಪೂರ ಜನನು ಎನನ್ನೇ ತೂಪುನಿ ಯಾನ್ ಈ ಈತ ಪರಾಬುನು ದಾದ ಮೊಗಲು ಮತ್ತು ತೂಪೆರು ಪಂದು ಯಾನ್ ಎನ್ನುನು ಏನ ಆತ ಪೊರ್ಲುಲ್ಲೇನು ಮರಣಿಯೇ ಒರಿ ಎಂಕ್ ಮೇಕಪ್ದ ಕಿಟ್ ಗಡ ಪಡ್ತೀನಿ ಉಂದೇಟು ಇಂಚಿನಗೆ ಆ ಫೇಸ್ಬುಕ್ದ ಮೆಸೆಂಜರ್ ಅನ ಹಾಂಕರತ ಎಂಕ್ ಅವಲ ಈ ಪರಬೋಗು ಮೇಕಪ್ದ ಕಿಟ್ ಎಂಕ್ ಎಂಚಿನಿಕ್ ಮೇಕಪ್ದ ಕಿಟ್ ಏನೋ ದೋಸ್ತಿ ಉಲ್ಲುಲ್ಲ ಆಳು ಕೊರ್ಪುಲಿ ಎಂಕ್ ಯಾನ್ ಎಲ್ಲೆಡ್ ದಿಂಚಿಲ್ಲ ಆಳು ಕೊರ್ತಿನ ಲಿಪ್ಸ್ಟಿಕ್ ಪಾಡ್ನು ಆಳು ಕೊರ್ತಿನ ಒಂದು ತುಲೆ ಅಂದ್ ಅಂಚನೆ ಉಲ್ಲೆ ಅಂದ್ ಎಂಚೈತೆ ಅಂಚನೆ ಉಲ್ಲೆ ಅಂದ್ ಅಂದ್ ಆಯ್ ಒಂಜಿ ಒಂಜಿ ಬುಡ್ಕ ವನ್ನಾಂಡ್ ದಾದ ಮಲ್ಪುನು ಬುಡ ಸಯ್ಯೆ ಪೋಯೆ ಆಯ್ ಅಲ್ಪನೆ ಮತ್ತಿ ಕಟ್ಟಕ್ಕೆ ಪೋಡು ಅಂದ್ ಅಂಚ ಯಾನು ಮೇಕಪ್ ದಾಲ ಮಲ್ದಿಜಿ ಹಾಂ ಕುಲೊಂದು ಬತ್ತೆ ಬಸ್ಸುಡು ಮಾತ ಏನ ನಿಲ್ಕ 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 ನಿಲ್ಕದು ನಿಲ್ಕ ನಿಲ್ಕದು ತುಪ್ಪುನಿ ಅಂತು ಎಂಚಲ ಏನೆನ್ನೆ ಎಂಚಿನ ಇತ್ತೆ ಅವಲ ಯಾನು ತುಲೆ ಉಂದುಂಡತ ಈ ಮಾಸ್ಕ್ ಉಂದೇನು ಇಂಚ ಪಾಡ್ದು ಪೋಪೆ ಎನ್ನ ಮೇಕಪ್ ಓಲ್ ತೋಜುಂಡ ಆಯಗ್ ಲಿಪ್ಸ್ಟಿಕ್ ಓಲ್ ತೋಜುಂಡ ಅಕಲೆಗ್ ಪೂರ ಅತೆ ಹಾಂ ಅಂಚ ಬತ್ತೆ ಬತ್ತದ ದಾದ ಮಲ್ತೆ ಯಾನು ಎನ್ನ ಕಂಡನೆ ಆತ ದುಡ್ಡು ಕೊರ್ದು ಕೆತೊಂದಿನಿ ಪಂಡ ಏನನ್ನು ಹನ್ನೆರಡು ಏರಿಕೆ ಅಂತು ಹನ್ನೆರಡು ಬೋಡಿಯೆ ಅಂಚ ದಾಲತ್ತು ಎಲ್ಲ ಮಂಡ ಸಮ ದಾಂತಿನಕುಲೆ ಆ ಗುಜ್ಜ ತೊನ್ನೇರು ಅದು ದುಡ್ಡು ಕೊರ್ದು ಅಂದು ಅಂಚ ನಾನು ಪತೊಂದು ಬತ್ತೆ ಮೆಲ್ಲ ದೆಂಗಾದಿಯೆ ಅಂದು ಅಲ್ಪ ಗೊತ್ತುಂಡೆ ಅದೇ ಮುಲ್ಪನೆ ಅಲ್ಪ ಪೋದು ನಾನು ದೆಂಗಾದೀನಿ ಅಂದು ಆರು ಇಲ್ಲಾಗ ಬತ್ತೇರು ಅರ್ನ ಮೂಂಕೊಂತೆ ಬಾರಿ ಒಂಜಿ ಉಂದು ಕಮ್ಮೆನೆ ಉಂಡತ ಒಲ್ಪಡ್ಲ ಬರ್ಪುಂಡು ಅರೆಗ್ ವಾಸನೆ ಅಂತು ಬತ್ತೇರು ಓ ಗಿರಿಜಾ ದಾದದಿ ಪೆಲಕಾಯಿ ಬತ್ತವ ಇದ್ದಾನ ಅಂಡೇರು ಒಂಜಿ ಪನ್ಪೆರತೆ ಏರ್ಲ ಬಂಜಿನಾಲ್ ಯಾನ್ ಬಂಜಿನಾಲ್ ಅತ್ತಂದು ಪಂಡ ಆಪುಂಡ ಇಜ್ಜಿ ಒಂಜಿ ಗಾದೆನೆ ಇಜ್ಜಿ ಹಾಂ ಪೆಲಕಾಯಿ ಕುತ್ತುದು ಇಲ್ಲಾಡೆ ನಿಕುಲು ದೆಂಗಾದಿಯರ್ಡ ಆ ಪೆಲಕಾಯ್ದ ವಾಸನೆ ಇಡೀ ಊರುಗು ಪೋಪುಂಡು ಇಜ್ಜಿ ಬಂಡೆ ಎರೆಗ್ಲ ಬಿನ್ನೆರೆಗ್ ಕೊರ್ಜಿಡ ಎಂಚ ನಿಕಲೆಗ್ ಬಂಜಿ ಬೇನೆ ಅವು ಅಂದ್ ಅಂಚನೆ ಎರೆಗ್ ಆ ವಾಸನೆ ಬತ್ತಂಡು ವಾಸನೆ ಬತ್ತಿನಿ ತಗೊಂಡಿರಿ ಅಂದ ಗಿರ್ಜ ಈ ಪೆಲಕಾಯಿ ಕಂತಿನ ಅಂದ್ ಎಂಕ ಆಸೆ ಆಂಡ್ ಐಕ್ ಇರೆ ಇರೆಗ್ ದಾನೆ ಅಂಡಿತ್ತೆ ಯಾನತ್ತ ಪೆಲಕಾಯ್ದ ಗಟ್ಟಿ ಮಲ್ಪುನು ಈರೆ ಎಂಕ್ ಸಹಾಯ ಮಲ್ಪರ ಇಜ್ಜಿ ಅಂದ್ ಯಾನೆ ಅರಿ ತಾರೈ ಒಂತು ಪಾಡ್ದು ಒಂಚೂರು ಬೆಲ್ಲಲ ಪಾಡಿಯೆ ಅಂದ್ ಅವೇನ ಗಟ್ಟಿ ಮಲ್ಪರೆ ಕಡೆ ದೀತೆ ಇತ್ತೆ ಅಂದ್ ಅಂದ್ ಅಲ್ತೆ ಕಟ್ಟಿ ಆಂಡ್ ಪೆಲಕಾಯಿ ಉಂಡತೆ ಐಟ್ ಅಗ್ಗಡಿಟ್ 12 ಪೋಲೆ ಬೊಕ ಗೂಂಜಿ ಈತೊಂತೆ ಪಚ್ಚಿರು ಎಂತ ಮಲ್ಪುನು ಎಂಚಿನ ವಾ ನಮನದ ಗಟ್ಟಿ ಮಲ್ಪುನು ಎಂಕಲೆಗ್ ರಡ್ಡ್ ಜನಕ್ ಯಾನ್ ಎನ್ನೆ ರಡ್ಡ್ ಜನಕ್ ಯಾವು ಪಂದ್ ಬಾರೆ ತಿರೆ ಇತ್ತುಂಡು ಮುಲ್ಪ ತೆಕ್ಕಿದ ತೆಕ್ಕಿದ ಗಟ್ಟಿದ ಆ ರುಚಿ ಎರೆಗ್ ಬೋಡಿಯೇ ಬಾರಿ ಒಂಜಿ ಅವು ರುಚಿ ಅಂದ್ ಅವು ಇಜ್ಜಿ ಬಾರಿ ದೇತ ನೀ ಎರಿಟೆ ಅವೇನು ಗಟ್ಟಿ ಮಲ್ತೆ ಅಂಚಿ ಅಂದ್ ಬೊಕ್ಕ ತಿಂಡಪ್ಪ ಯಾನ್ ಒಂತೆ ಪಟದ ಕೊರ್ಪಿನಲ್ಲ ಇಂಕ ಅಭ್ಯಾಸ ಆರ್ ಹಿಂಗೆ ಮೆರೆಗ್ ಬಾನುಮತಿಕಾಗ್ಲ ಒಂಚೂರು ಕಡಪುಡಿ ಅಂದ್ ಅಂದ್ ಆರ್ಲ ಪಂಡೇರ್ ಅಂದ್ ನಿನ್ನ ಬಾರೆ ತರಿತ ಗಟ್ಟಿ ಲಾಯ್ಕಾತುಂಡು ನಿಕ್ಕ ಅಲ್ಪ ಗೊಜ್ಜೆ ತಿಕ್ಕುಂಡಾ ಪಂಡು ಕೆಂಡೇರ್ ಕ್ಯಾರೆಡ ಅಂದ್ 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 ಹಾಂ ಐಕ್ ದಾಲ ಕಡಮೆ ಉಂಡು ಜನಕ್ಲೆಗ್ ಎಕ್ಕು ಉಂದೆಕ್ ಕೇಲಿ ಕಟ್ಟುನೆಕ್ ಅಂಚ ಇನಿ ಇತ್ತೆ ತುಲೆ ದುಡ್ಡು ಒಂತೆ ಉಂಡು ಒಂಜಿ ಕಾರ್ಡ್ ಒಂಜಿ ದಕ್ಕಿನಿ ಆಯ್ಕೊಂತೆ ತಿಕ್ಕುಂಡು ನನ ಕೋಟಿಗಟ್ಟಲೆ ಮಲ್ತದೆ ಬರ್ಪಿನಿ ಊರಿಗೆ ಅಂದ್ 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 ನನ ಕೋಟಿಗಟ್ಟಲೆ ಮಲ್ತದ್ದು ತುಲೆ ಮುಲ್ಪ ಉಂಡತೆ ಸೈಪೇರು ಸೈಪೇರು ಫುಟ್ಬಾಲ್ ಪಂಡ ಅಂದ್ ಹಾಂ ಭಾರಿ ಒಂಜಿ ಒಂದು ಮರ್ಲು ನಮ್ಮ ಒಂದು ಕ್ರಿಕೆಟ್ದ ಮರ್ಲು ಇಜ್ಜ ಕ್ರಿಕೆಟ್ ಇತ್ತೆ ಜೋಕ್ಲೆನ್ ಕ್ರಿಕೆಟ್ ಗೊಬ್ಬರೆ ಕಡಪುಡ್ನು ಎನ್ನ ಮಗೆ ಮಲ್ಲ ಕ್ರಿಕೆಟರ್ ಆಪೆ ಪಂದ್ ಕ್ರಿಕೆಟರ್ ಅಂದ್ ಕ್ರಿಕೆಟರ್ ಇಂಜಿನಿಯರ್ ಆಯಿನ ಲೆಕ್ಕನೆ ಡಾಕ್ಟರ್ ಆಯಿನ ಲೆಕ್ಕನೆ ಕ್ರಿಕೆಟರ್ಲ ಆಂಡ ಆಂಡ್ ಗೊಬ್ಬುನ ಒಂಜಿ ಒಂದು ಇತ್ತುಂಡ ಕಲ್ ಅಕ್ಲೆಗ್ ಪ್ರೋತ್ಸಾಹ ಕೊರ್ಲೆ ಹಾಂ ಹಾಂ ಅಂದ್ ಬೊಕ ಯಾನ್ ಗಿರ್ಜಕ್ಕ ನಿಕಲ್ನ ಮೋಕೆದ ನನೊರ ಬರ್ಪೆ ಪೋದು ಬರ್ಪೆ ಇನ್ನು ಈತೆಗೆ ಯಾವು ತೆಲ್ಪರತ್ತ ತೆಲ್ತರ ಎನ್ನ ಮಗ್ಗೆಲ ವೈದ್ಯಗೆ ಆಯೆ ಉಂಡತ ಆಯ್ ಭಾರಿ ಆಸೆ ಅಂದಂದು ಅಂದ ಆಯೆ ಉಂಡತ ಭಾರಿ ಒಂಜಿ ಆಸೆ ದುಂಬು ಎಲ್ಲಿ ಉಪ್ಪುನಗ ಆಯ್ಗೆ ಎಂಕುಲು ನೆರ್ಪುನಿ ಅಂದ್ ಏ ಬಾಬು ತೂಂಡಲ ಆಟದ ಕಲ್ಲ ಪಿರಾವಡ್ ಪೋಪುನಿ ಅಂದ್ ಐಕ್ ನೆರ್ಪುನಿ ನೆರ್ದು ನೆರ್ದು ತೂಲೆಗೆ ಮಲ್ಲ ಜನ ಆತಿತ್ತೆ ಅಂದಂದು ತೆಲ್ಪಾವ ತೇಪಲಾಗೆ ಜನಕ್ಲೆನ್ ಬುಲ್ಪಾವನ ಹಿಡ್ದು ತೆಲ್ಪಾವನ ಎಡ್ಡೆಗೆ ಅಂಚನೆ ಯಾನ್ ನಿಕಲ್ನ ಗಿರ್ಜಕ್ಕ ಪೋದು ಬರ್ಪೆ ಶಲ್ಮೇಲು ಒಂದು ಪಾಡ್ಲೆ ಯಾನ್ಲ ಬತ್ತೊಂದೆ ಹಾಂ ಎನ್ನ ಟೊಪ್ಪಿ ಉಂಡತ ಉಂದೇನು ಎಲ್ಲ ಕೇನೊಡ್ಚಿ ಯಾನ್ ಊರು ಬರ್ನೆಟ ಕೇನೊಡ್ಚಿ ಉಪ್ಪಾಡು ಇಂಕ್ ಅಂದ್ ನಿಕಲ್ನ ಮೋಗೆದ ಗಿರಿಜಾ ಬರ್ಪೇನು.